ಚಾನಲ್. ಇನಿ ಆ ದೇವಸ್ಥಾನ ಪಿದಾರ್ದೆ ಇನಿ ಸಂಕ್ರಾಂತಿ ಕೆಡ್ಡಸ ಕೆಲವರಿಗೆ ಭೂಮಿಗೆ ಎನ್ನ ಮೈಪೆರೆ ಇನಿ ಇಪ್ಪುಂಡು ಎಂಕ್ಲೆಗ್ ಎಲ್ಲ ಸಿಂಗೋಡೆಗ್ ಭೂಮಿಗೆ ಎನ್ನ ಮೈಪೆರೆ ಕಾಂಡ ನಿಕ್ಲೆ ಪುರೇ ಪಂದಿ ಕಮೆಂಟ್ ಮನ್ಪ್ಲೆ ಇಕ್ಕಿತ್ತೆ ದೇವಸ್ಥಾನ ಪೋಡು. ಹಾಯ್ ಹಾಯ್ ಮಾಡು ಖುಷಿ ಟೆಂಪಲ್ ಪುರ ಪೋದು ಬತ್ತದ ಇತ್ಯಾನ್ ಮೀನ್ ಕಜ್ ಮನ್ಪೆರೆ ಮೀನ್ ಸಾರಿ ಮಂತೊಂದುಲ್ಲೆ ಇಂದು ನಿಕ್ಲೆಗ್ ಲೇಟ್ ಬಾರೊಂದುಂಡು ವಿಡಿಯೋ ದಯಪಂಡ ಎಡಿಟಿಂಗ್ ಮಲ್ಪನ ಲೇಟ್ ಆನ್ ಬ್ಯಾಕ್ ಟು ಬ್ಯಾಕ್ ಫಂಕ್ಷನ್ಸ್ ಇತ್ತು ನಂಚ ಮೀನ್ ಎಂಚ ಮನ್ಪುನ್ ಪಂದು ಪಂದು ಕೊರ್ಪೆ ಇಂದು ಬಂಗುಡ ನೆತ್ತ ಇಂದು ಪುರ ದೆಪ್ಪುಡು ಫಸ್ಟ್ ದೆಪ್ಪುಡು ಆಯ್ತಾ ಬಂಜಿರಿತ್ತನ ಕರ್ಲ್ ಐಬಕಾಯ್ತ ಮೊಟ್ಟೆನ ದಕ್ಕೋಲಿ ಜಿನ ನಾಯಿಗೆ ಬೋಡಾನ ಪುಚ್ಚೆಗೆ ಪಾಡೋಡು ತಿನ್ಪುನ್ ಪೊರ್ಲುಡಿ ಅಯ್ಯಕ ಬೀಲನ್ ಕೊಯ್ಯೋಡು ಕಣ್ಣು ದೆಪ್ಪೋಲಿ ಜಿನ ಬೊರ್ಚಿ ದೆಪ್ಪ ತೆನೆ ಮಾತೇನು ಲಂಚನ ಮನ್ಪೊಡು ನೆಟ್ಟ ಕರ್ಲ್ ಪುರೆಪ್ಪುನತ್ತ ನಾಯಿ ಪುಚ್ಚೆ ಬರ್ರೆ ದುಂಬು ಎನ್ನ ಮೂರ್ತ ಏರೆ ಮನ್ಪುನ ರಾಮಾಯಣ ಏರೆ ಬೋಡು ತಿನ್ಯ ರೆಸುಲ ಆಬ ಮನ್ಪೆರೇತ್ ಬಂಗ ನೀನಂತೂ ಬಾರಿ ಸೋಕೊಂಡು ಚೌ ಚೌ ಉಳಿಂಡು ಮಾತೇನ ಸೋಪ್ ಕ್ಲೀನ್ ಮಾಡ್ಕೊಡು ಸೋಪ್ ಕ್ಲೀನ್ ಮಾಡ್ತದ ಒಕ್ಕ ಕಚಿಕ್ ಮಾಡ್ತದ ರೂಬಿ ಮನಿ ಪರಬಲ್ಲಿ ಹಾಗೆ ಎಂಗ್ಲ ಮುನ್ನ ಗೊತ್ತಾರಲ್ಲ ಅದೇ ಮುಖದಾಲಿಜ್ಜಿ ಕತೆ ಎಂಗ್ಲ ಮುನ್ನ ಗೊತ್ತಾಂಡಿಕ್ಕಾರ್ಪಿ ಇದೊಂದು ಬರಂದು ಕುಲ್ಲ ಅಮ್ಮ ದೋಸೆ ಕಾಂಡೆನಾ ದೋಸೆ ಏಪ ಕಾಂಡೆಗು ಮೀನ್ ಮಂತದ ಮೀನ್ ಸಾರಿ ಮಂತದ ಬಚ್ಚಿದ್ ಪೋಂಡು ಇತ್ತೆ ಮೀನ್ ಪೂರ ಸಾರಿ ಮಂತದ ಆಂಡು ಒಂಜಿ ಅರ್ಧ ಗಂಟೆ ಆಂಡು ಮೀನ್ ಸಾರಿ ಮನ್ಪೆರೆ ಬಾಕಿದ ಮೀನ್ ಆಂಡ 2 ಗಂಟೆ ಆಯ್ತು ಬಂಗುಡೆ ನೆಟ್ ಬೇಗ ಆಂಡು ನೆಟ್ಟಿತ್ತೆ ಇರುವ ಮೀನುಂಡು ಇರುವ ಮೀನು ಎಂಗ್ಲಿಲ್ಲಲ್ಲಿ 3 ಜನ ಇಪ್ಪುನಿ ಇರುವ ಮೀನು ಎಂಚ ತಿನ್ಪುನಿ ಒರೋಣೆ ಐಕ್ ಇನಿ ಅಂತ ಕಚ್ ಪನ್ಪುನಿ ಎಲ್ಲ ಅಂತ ಕಚ್ ಪನ್ಪುನಿ ಸರಿ ಅಪ್ಪುಡು ಡನ್ ಇತ್ತೆ ನಾನು ಕಜಿಪ್ ಮನ್ಪುಗ ಪೋಯಿ ಇತ್ತೆ ಅನ್ನ ಕಜಿಪ್ ಮನ್ಪೆರೆ ಬೈದ ಅಂದು ಎಂಕ್ಲ ಅಡಿಗೆ ರೂಮು ಮುಲ್ಪ ದಿಕ್ಕೆಲ್ ಪೂರ ಸೂ ಮಲ್ಪನಿ ಮುಲ್ಪನೆ ಬೊಕ ಗ್ಯಾಸ್ ತಾ ಸೈಡ್ ಇರ್ದು ಇಂದು ಎಂಕ್ಲ ದೇವಲೋಕ ಇತ್ತೆ ಕಜಿಪ್ ಮನ್ಪುಗ ಪಕ್ಕ ಪಕ್ಕ ಕಜಿಪ್ ಆವುಡು ಫಸ್ಟ್ ಕರದಿಯೋಡು ಕರಚೂರು ಬೆಚ್ಚಾವಡು ಐವಕ್ಕೆ ಎಣ್ಣೆ ಪಾಡು ಒಗ್ಗರಣೆ ಪಾಡು ಐವಕ್ಕ ಮಸಾಲ ಪಾಡು ಐವಕ್ಕ ಮೀನು ಪಾಡು
ಲಾಸ್ಟಿಗೆ ಮೀನು ಪಾಡು ಕೊದಿಯಕ್ಕ ಜಾವಡು ಐಬಕ್ಕ ಈಟಿ ಇತ್ತೆ ಬಯ್ಯ ಆತುಂಡು ಬಯ್ಯ 6 ಗಂಟೆ ಕರಿಂಡು ಒಂದು ಕತ್ತಲೆ ಉಂಡು ಅಂಟೆಲ್ಲ ಲೈಟ್ ಪಾಡ್ದೆ ಒಂತೆ ಬೊಲ್ಪುಂಡು ನಿಕ್ಲಿ ತೋಜುಂಡು ಎಂಕ್ಲ ಅಡಿಗೆ ರೂಮ್ ಮುಲ್ಪ ಕಬೋರ್ಡ್ ಉಂಡು ಮಿತ್ತ ಚದಪೊಡಿ ಸಕ್ಕರೆ ಪೂರ ಉಂಡು ಐಬೊಕ್ಕ ತಿರ್ತ್ ಬೆಚ್ಚ ನೀರ್ದ ಐಬೊಕ್ಕ ನೆಟೆ ಲೋಟ ಪೂರ ದೀಪ ಐತ ತಿರ್ತು ದಾದಂಡಲ ಪಾತ್ರೆ ಪೂರ ದೀಪ ಎಂಚಯ್ಯ ಅಡಿಗೆ ರೂಮ್ ಸಿಂಪಲ್ ಆದ ತೂಪ ಐಜೇನ ಈತೆ ಬೊಕ್ಕ ಬಟ್ಟಲ್ ದೀಪುನಿ ಪೂರ ಆ ಸೈಡ್ ದ ರೂಮ್ ಉಡು ಗ್ಯಾಸ್ ತ ಪೂರ ಉಂಡತ ಅಲ್ಪ ಬಟ್ಟಲ್ ಪೂರ ದೀಪ ಕೆಲವು ಪಾತ್ರೆ ಪೂರ ಅಲ್ಪ ಉಂಡು ಕೆಲವು ಪಾತ್ರೆ ಪೂರ ಮುಲ್ಪ ಉಂಡು ಕೆಲವು ಪಾತ್ರೆ ಪೂರ ಅಟ್ಟಡುಂಡು ಇತ್ತೆಪ್ಪ ಕಜಿಪ್ ಮಲ್ಪುಗೆ ಕರ್ದಿತ್ತೆ ಪಾತ್ರೆ ಒಂದು ಕುಲ್ಲುಂಡ ಕರಿಂಚು ಎಣ್ಣೆ ಕಾಯ್ದು ನೀರುಳ್ಳಿ ಫ್ರೈ ಆವೊಂದುಂಡು ಐಬೊಕ್ಕ ಎಂಕಲ ಒರರ ಗ್ಯಾಸ್ ಮನ್ಪ ಒರರ ದಿಕ್ಕೆಲ್ಡು ಕನಕ ಉಂಡತ ಐಕೋಸ್ಕರ ದಿಕ್ಕೆಲ್ಡ ಮನ್ಪ ಐತೆ ಸೂಲ ಉಂಡತ ಐಕೋಸ್ಕರ ದಿಕ್ಕೆಲ್ಡು ಮನ್ತೀನಿ ಒರರ ಗ್ಯಾಸ್ ಮನ್ಪ ಎಂಕಲ ಅರಶಿನ ತೂಲೆ ಇಲ್ಲ ಮನ್ತದನೆ ಇಲ್ಲ ಡೈಟ್ ಆಡಿತದ ಐನ ಗುದ್ದುದು ಪೊಡಿ ಮನ್ತದು ಐಬೊಕ್ಕ ಉಂಗಲ್ ಡೈಟ್ ಆಡಿತನ ಐದು ಗಟ್ಟದ ಐಬೊಕ್ಕ ಗುದ್ದುದು ಪೊಡಿ ಮನ್ತದ ಐಬೊಕ್ಕ ಇಂಚ ಮನ್ತದ ನೆನ್ನ ಚೂರು ಪಾಂಡ ಯಾವುದು ಸ್ಟ್ರಾಂಗ್ ಉಂಡು ಇಲ್ಲ ಮಂತಿನಟ ಸುಮಾರು ಮಂತದ ಐಬೊಕ್ಕ ನೆನ್ನ ಓನೆಗ್ಲ ಪಾಡಲಿ ದಾಲ ಪ್ರಾಬ್ಲಮ್ ಇತ್ತು ಯಾಕಂದ್ರೆ ಇಲ್ಲ ಮಂತಿನಟ ಹೆಚ್ಚಾದ ಹಳ್ಳಿದಾಕ್ಲ ಪೂರ ಅಡಿಗೆ ರೂಮ್ ಇಂಚನೆ ಇಪ್ಪುಂಡು ಇತ್ತೆದಾಕ್ಲ ಪೂರ ಟೈಲ್ಸ್ ಪೂರ ಪಾರ್ದು ಸೋಕಿಪ್ಪುಂಡು ದುಂಬದಾಕ್ಲ ಪೂರ ಅಡಿಗೆ ರೂಮ್ ಇಂಚನೆ ಇಪ್ಪುನಿ ಹೆಚ್ಚಿನಾಕ್ಲನ ಇಂಗ್ಲ ಇಲ್ಲಿ ಕಟ್ಟದು 15 ವರ್ಷ ಉಂಡು ಅವು ದುಂಬು ಕಟ್ಟದ್ನತ್ತ ಅಂಚ ಇಂಚನೆ ಉಂಡು ಅಡಿಗೆ ರೂಮ್ ಯಾನು ರೊಟ್ಟಿ ಮೈತೊಂದುಲ್ಲೆ ಲಕ್ ಪುಚ್ಚೆ ಯಾನು ರೊಟ್ಟಿ ಕೆಂಜನ ಬೋಡ್ ಮೇ ರೊಟ್ಟಿ ಬೋಡಾ ಸೂಪರ್ ಮೇ ಗುಡ್ ಈವ್ನಿಂಗ್ ಗೈಸ್ ಎಂಕಲ ಎಂಕಲ ಇತ್ತ ಕಾಯಿ ಪೆಲಕಾಯಿ ಕಜಿಪ್ಪು ಗುಜ್ಜೆ ಕೊಯ್ಯಾರ ಬಾಯ್ದ ಅಲ್ಪ ಕೊಯ್ಯೊಂದುಲ್ಲ ಪೂರ ಬಲ್ಲೆನೆ ಆಯ್ತುಂಡು ಇತ್ತೇರ್ಲ ಪೋಪ್ಚೇರತ್ತ ಅಲ್ಪ ಬಲ್ಲೆನೆ ಆಯ್ತುಂಡು ಪ್ಯಾರೆನೆ ಆಪುಜಿ ಅಪ್ಪ ಕೊಯ್ಯೊಂದುಲ್ಲೇರು ನೆಟ್ಟು ಉಚ್ಚುಲೆಪ್ಪು ದಾದ ಕಲ್ಲು ಅಂಕಲ ದೈಟ್ ಆತನ ಎಲ್ಲಿಯ ಬಚ್ಚಂಗಾಯ ಬೂರು ಹಾಲಾದಿತ್ತನಿತ್ತೆ ಕೊಯ್ಯ ಬಜ್ಜಿ ಎಲ್ಲಿಯ ಇದೆಲ್ಲಿಯ ಬಚ್ಚಂಗಾಯ ಓಲ್ಲ ತಿಕ್ಕಂತ ಎಂಗ್ಲ ದೈಟ್ ಆತನ ಬಚ್ಚಂಗಾಯ ಟೇಸ್ಟ್ ಮಂತ್ರ ಚೀಪುಂಡು ಸತ್ಯ ಎಲ್ಲಿ ಎತ್ತಿನ ಅಂಡಲ ಮಸ್ತ್ ಚೀಪುಂಡು ಇನ್ನಿ ವ್ಲಾಗ್ ಕಂಟಿನ್ಯೂ
ಅಂತಂದ್ರೆ ಇನಿ ವ್ಯಾಲೆಂಟೈನ್ಸ್ ಡೇ, ಹ್ಯಾಪಿ ವ್ಯಾಲೆಂಟೈನ್ಸ್ ಡೇ. ಐಬಕ್ಕ ಬ್ಲ್ಯಾಕ್ ಡೇಲ ನಮಕ್ ಯೋಧರೆಂಚ ಮುಖ್ಯನ ಅಂಚೆನೆ ಪ್ರೀತಿಲ ಮುಖ್ಯ. ಪ್ರೀತಿ ಪಂಡ ಮಸ್ತ್ ಬಗೆಟ್ಟುಂಡು. ನಮ್ಮ ಮಾತೆರೆನ್ನ ಪ್ರೀತಿ ಮಲ್ಪೊಡು ಎಲ್ಲ ಇಪ್ಪೋನ ಇಜ್ಜ ಗೊತ್ತಿಜ್ಜಿ ಏಪಲ ನಮ ಖುಷಿ ಟಿಪ್ಪೊಡು. ಕಷ್ಟ ಬರಡು ಸುಖ ಬರಡು ನಾವ್ ಏಪಲ ಖುಷಿ ಟಿಪ್ಪೊಡು. ಬೊಕ್ಕ ನಮ್ಮ ಏರೆಗ್ಲ ಬ್ಯಾಡ್ ಕಮೆಂಟ್ ಮನ್ಪೆರೆ ಬಲ್ಲಿ ಅಕ್ಲ ದಾದನ ಮಂತೊಂದಿತ್ತೇಂಡ ನಮ್ಮ ಎಡ್ಡೆ ಅವಾರ್ಡ್ ಅಕ್ಲೆಗ್ ಹಾರೈಸೋಡು. ಬೊಕ್ಕ ವಿಡಿಯೋ ತೂನ ಕೆಲವು ಒಂದ್ ಸರ್ತಿ ಬ್ಯಾಡ್ ಕಮೆಂಟ್ ಬರ್ಪುಂಡು. ನಿಕ್ಲೆಗ್ ವಿಡಿಯೋ ಇಷ್ಟ ಇಜ್ಜಿಂದ ತುಯ್ಯರ ಬಲ್ಲಿ ಬೊಕ್ಕ ಬ್ಯಾಡ್ ಕಮೆಂಟ್ ದಯ ಮನ್ಪುನಿ ಬೇಜಾರಾಪುಜ. ಯಾನ್ ಬ್ಯಾಡ್ ಕಮೆಂಟ್ ಬತ್ತುಂಡ ಡಿಲೀಟ್ ಮಲ್ಪೆ ಯಾನಕ್ ರಿಪ್ಲೈ ಮಲ್ಪರೆ ಪೋಪುಜಿ. ಅಕ್ಲ ಕಮೆಂಟ್ ಮಲ್ತೆರ ನಮ್ಮ ಅಂಚೆನೆ ಕಮೆಂಟ್ ಮಲ್ತಂಡ ಅಕ್ಲೆಗ್ಲ ನಮಕ್ಲ ದಾದ ವ್ಯತ್ಯಾಸ. ಯಾನೈನ್ ತರೆಕ್ ದೇತೊಂಜಿ ಎಡೆ ಕಮೆಂಟ್ ಮನ್ಪೇರತ್ತ ಅವು ಖುಷಿ ಆಪುಂಡು. ನಿಖಿಲ್ ಮಾತಾ ಎಂಕ್ ಮಸ್ತ್ ಸಪೋರ್ಟ್ ಮನ್ಪರ್. ನಿಖಿಲೇನ್ ಮಾತೆರೆಲ್ಲ ಮಸ್ತ್ ಪ್ರೀತಿ ಮನ್ಪೆ. ಇತ್ತೆ ಲವ್ ಪಂಡ ಎನ್ನುನಿ ಆನ್ಪೊನ್ನನ ಲವ್ ಮಾತ್ರ ಅಂಡ ಪ್ರೀತಿ ಲವ್ ಪಂಡದಾದ ಪ್ರೀತಿ ನಮ್ಮ ಮಾತೆರೆಗ್ಲ ಕೊರಡು. ನಮ್ಮ ಶತ್ರುನಕ್ಲೆಲ್ಲ ನಮ್ಮ ಪ್ರೀತಿ ಮಲ್ಪೊಡು. ಶತ್ರುನಕ್ಲಿ ಇತ್ತಂಡನೆ ನಾವಂತೆ ಬಿತ್ತು ಬೇರೆ ಸಾಧ್ಯ ಆಪುನಿ. ಇತ್ತೆದ ಕಾಲ ಎಂಚಾತನ್ ಪಂಡ ಇನ್ನಿತ್ತು ನಕ್ಲಿ ಎಲ್ಲ ಉಳ್ಳೆರೆಜ್ಜ ಒಂದು ಗ್ಯಾರಂಟಿ ಎಜ್ಜಿ. ಐಕ್ ನಮ್ಮ ಮಾತೆರಡಲ್ಲ ಎಡ್ಡೆ ರೀತಿ ಟಿಪ್ಪೊಡು, ಎಡ್ಡೆ ರೀತಿ ಪಾತೆರೊಂದಿಪ್ಪೊಡು, ಮಾತೆರಡಲ್ಲ ಖುಷಿ ಟಿಪ್ಪೊಡು. ಎಂಕೇಪಲ ಎನಡೇರಂಡಲ್ಲ ಎಡ್ಡೆ ರೀತಿ ಪಾತೆರೋಡು ಅಪ್ಪ ಗ್ಯಾನ್ಲ ಎಡ್ಡೆ ರೀತಿ ಪಾತೆರೋಡು. ಯಾನೋರೇಡ ಪಾತೆರ್ನಾಗ ಎನ್ನ ಮನಸ್ಸು ಒವೇ ರೀತಿದ ನಂಜಿ ಅವು ಪುರ ದಾಲೆಪ್ಪುಜಿ ಎಂಕೋಟಾರ ಪಾತೆರೋಡು. ಮಾತೆರಡಲ್ಲ ಎಡ್ಡೆ ರೀತಿ ಪಾತೆರೋಡು. ಯಾನ್ ಪಾತೆರ್ನೆಟ್ ಅಕ್ಲೆಗ್ಲ ಖುಷಿ ಆವಡು, ಅಕ್ಲ ಪಾತೆರ್ನೆಟ್ ಎಂಕ್ಲ ಖುಷಿ ಆವಡು. ಕೆಲವೊಂಜಿ ಇಪ್ಪಿರ್ ಮಾತಬಿರೆಲ್ಲ ಒಂಜೆಲ್ಲ ಕೆಪ್ಪುಜತ್ತ. ಕೆಲವರು ಸೋಕ್ ಪಾತೆರ್ವೇರು, ಕೆಲವರೇ ಗತ್ತಿಪ್ಪುಂಡು. ಅಹಂಕಾರ ಇಪ್ಪೊಡು ಅಂಡ ದುರಹಂಕಾರ ಇಪ್ಪರೆ ಬಲ್ಲಿ ಪನ್ಪೇರು. ಯಾನು ವ್ಯಾಲೆಂಟೈನ್ಸ್ ಡೇಗ್ ದಾದನ ದೆತ್ತೊಂದೆ ನಿಕ್ಲೆಗ್ ತೂಪಾವಡು. ದಾದ ದೆತ್ತೊಂದೆ ಪಂಡ ಯಾನ್ ದೆತ್ತೊನೋಡು ಒಂದೆನ್ನೋ ದಿತ್ತೆ ವ್ಯಾಲೆಂಟೈನ್ಸ್ ಡೇಗ್ ದೆತ್ತೊಂದೆ. ವ್ಯಾಲೆಂಟೈನ್ಸ್ ಡೇಗ್ ಯಾನ್ ಎಂಕೆ ದೆತ್ತೊಂಡ ಗಿಫ್ಟ್ ಎಂಕ್ ಬೇತಕ್ಲಿ ಗಿಫ್ಟ್ ಕೊನ್ನಲ ಖುಷಿ ಆಪುಂಡು. ಆಂಡ ನಮ್ಮ ಕಾಸಿಡ್ ನಮ್ಮ ದಾದಂಡಲ್ ದೆತ್ತೊಂಡಾಗ ಐಡ್ಲ ಜಾಸ್ತಿ ಖುಷಿ ಆಪುಂಡು. ಇದು ಒಂಜಿ ದೆತ್ತೊಂದೆ ಇದು ಬೊಳ್ಳಿದ ಕೈಕ್ ಪಾಡ್ನ ಐಬಕ್ಕೊಂಜಿ ಬೊಳ್ಳಿದ ರಿಂಗ್ ಎಂಕ್ ಮಸ್ತ್ ಇಷ್ಟ ಉಂದು ಐಕೋಸ್ಕರ ದೆತ್ತೊಂದೆ. ಎಂಚಂಡು ಪಂದ್ ಕಮೆಂಟ್ ಮನ್ಪುಲೆ ಎಂಕ್ ಒಂಜೊಕ್ಲೆ ಪುರ ಇಂಚಿನ ಜಾಸ್ತಿ ಅದು ಇಷ್ಟ ಆಪುಂಡು. ಎಂಕ್ ಇಂಚಿನ ಪುರ ಇಷ್ಟ ಐಕೋಸ್ಕರ ದೆತ್ತೊಂದೆ. ಅಂಚೆನೆ ಇನ್ನಿತ ವ್ಲಾಗ್ ಇಡೆ ಎಂಡ್ ಮನ್ಪೆ ಮಾತೆರೆಲ್ಲ ಪ್ರೀತಿ ಮಲ್ತೊಂದು ಏರೆಗ್ಲ ಬ್ಯಾಡ್ ಕಮೆಂಟ್ ಮಲ್ಪಂದೆ ಎಡ್ಡೆ ರೀತಿ ಖುಷಿ ಟಿಪ್ಪುಲೆ ಮಾತೆರ್ಲ. ಅಂಚೆನೆ ನಾನಂಜಿ ವಿಡಿಯೋದ ಟಿಕ್ಕೆ ತಿಕ್ವೆ ಆತ್ನೆ ಟೇಕ್ ಕೇರ್ ಬಾಯ್.